ಏತು ವೇಟ್ ಕಮ್ಮಿ ಆದನು ಇಂಚೆನೆ ಆತನು ಒಂಜಿ ಕೊಟ್ಟು ಒಂಜಿ ಆಫೀಸ್ಗೆ ಹೋಗ್ಬಿಡ ಪೊಣ್ಣು ಬಾರಿ ಗಡಿ ಬಿಟ್ಟು ಬೈತಾಲು ಒಂಜಿ ವೇಟ್ ದುಬ್ಬನ ಮಿಷಿನ್ ತೆಲ್ಲ ರವಾಗ ಒಂದೆಲ್ಲ ಒಂಜಿ ರೂಪಾಯಿ ಬಾಯಿನ ಬಾಟೆ ತುಯ್ಯನಾಗ 57 kg ಭಾರಿ ಟೆನ್ಷನ್ ಆಡು ರವಾಗ ತಿರ್ತವಾದ ಸೈಡ್ ಇತ್ತಿನ ಬ್ಯಾಗ್ ತಿತ್ತು ಬರೀಕಿತ್ತು ಎಲ್ಲಿ ಪಿರಮಿತ್ತು ಅಂತ ಹೇಳಿ ಪಿರೊಂಜಿ ರೂಪಾಯಿ ಬಾಯಿನ ಪಾಡಿ ಅಲ್ಲ ತುಯ್ಯಲ್ಲ 54 kg ಜತ್ತನು ಭಾರಿ ಖುಷಿ ಆಡು 5 kg ಬ್ಯಾಗ್ ಕಮ್ಮಿ ಆಡು ಸೀದಾ ಪಿರಮಿತ್ತು ಅಂತ ಹೇಳಿ ಪಿರೊಂಜಿ ರೂಪಾಯಿ ಬಾಯಿನ ಪಾಡಿ ಅಲ್ಲ ಅವಾಗ 52 kg ಬರ್ತನು ಭಾರಿ ಖುಷಿ ಆಡು ಪಿರ ತಿರ್ತು ಬತ್ತಿನ ಕಾರಣಿತ್ತಿನ ಮುಟ್ಟದಿತ್ತು ಬರೀಕಿತ್ತು ಎಲ್ಲ ಪಿರಮಿತ್ತು ಅಂತ ಹೇಳಿ ಪಿರೊಂಜಿ ರೂಪಾಯಿ ಬಾಯಿನ ಪಾಡಿ ಅಲ್ಲ ಅವಾಗ 51 kg ಬರ್ತನು ನಲ್ಲ ಖುಷಿಯ ಪಿರ ತಿರ್ತವತ್ತಿನ ತಿರ್ತವತ್ತ ಚೂಡಿದವ್ರದ ಶಾಲೆ ಎತ್ತು ಬರೀಕಿತ್ತು ಎಲ್ಲಿ ಪಿರಮಿತ್ತು ಅಂತ ಹೇಳಿ ಪಿರೊಂಜಿ ರೂಪಾಯಿ ಬಾಯಿನ ಪಾಡಿ ಅಲ್ಲ ಅವಾಗ 50 kg ಬರ್ತನು ಭಾರತೀಯ ಪಿರ ತಿರ್ತವತ್ತಿನ ಅಲ್ಲಿ ಕಾಯಿನ್ ಆಡುವಲ್ಲಿ ಕಾಯಿನ್ ಖಾಲಿ ಅವಾಗ ಪಿರೋಡು ಇನ್ನು ಜವನ್ನೇ ಕಂಡಸಲು ಮಾಡ್ತೀವಿ ಮೇಡಮ್ ಈರೆ ಕಂಟಿನ್ಯೂ ಅನ್ಬಿಡಿ ಕಾಯಿನ್ ಅನ್ಕೋ ರೂಪಾಯಿ ಮಾಸ್ಟರ್ ಹಾಜರ್ಲಿದ್ದಂತಲೇ ಜೋಕಲ್ ಮಾತ ಮಿಮಿಕ್ರಿ ಉತ್ತರ ಕೊರೋದಿತ್ತೇವೆ ಮಾಸ್ಟರ್ ನಾಯ್ದ ಬದರ್ಲಿ ಪುಡುದಾಂಡ ಜೋಕಲ್ ಮಾತ ನಾಯ್ದಲೆಗನೆ ಕೊರತು ಉತ್ತರ ಕೊರೋದಿತ್ತ ಮಾಸ್ಟರ್ ಟಾಮಿಯೇ ಟಾಮಿ ಬಿ ಟಾಮಿ ಸಿ ಟಾಮಿ ಕೆ ನೊಂಜಿ ಕಾಟ್ನ ಕಾಟ್ನ ಇದ್ದ ಮಿತ್ತು ಅಂತೆ ಮೋಕೆ ಜಾಸ್ತಿ ಟಾಮಿ ಎನ್ ಟಾಮಿ ಝಡ್ ಭಾಷೆ ಬಂದರೆ ಟಾಮಿ ಏನು ಝಡ್ ಮಟ್ಟ ಓದೊಂದು 2 ನಿಮಿಷ ಬಿದ್ದಾಯಿపోదు ಬರ್ಪಾಯ ನಾಯಿಲಿ ಎತ್ತು ಬಂಡಲ್ಲ ಅದು ಯಾನ್ ತೊಂದರೆಗೆ ಮಾರದು ಸೌಖ್ಯ ಎಂಚೋಲ್ಲ ಯಾನ ತೊಂದರೆಗೆ ನೀಕೊಂದು ವಿಷಯ ಗೊತ್ತುಂಡ ಎಂಚಿನ ಎನ್ನ ಮಾಮಿ ತೀರ್ಪೋಯಿನತಯ ಚಾನ್ಸ್ ಮಾರೈದಿ ಎಂಚ ತೀರ್ಪೋಯಿನೆಂಚ ಆರಿಲ್ಲದಿದ್ರದ್ದು ಗುಯಲ್ಗೆಲ್ಲ ಆಗಿದ್ದು ಸುಸೈಡ್ ಮಾಡ್ತೀನಿ ಚಾನ್ಸ್ ನಿಂದ ಎಂಗ್ಲಿನತ್ತುಲಗೆ ಮಾಮಿಲೊಲ್ಲಿರು ಗುವೆಲ್ಲುಂಟು ದಾದ ಪ್ರಯೋಜನ ಐದು ಈ ಮರ್ಮಲ್ ಮಾಮಿಲ ಗುವೆಲ್ ಎತ್ತಿಂದ ಯಾವುಜಿ ಒಂತೆ ನಮ್ಮ ಪ್ರಯತ್ನಲ ಬೋಡು ನೋಕುದು ಬಾಡ ಥ್ಯಾಂಕ್ ಯು ನಾಟಿ ಹೊಡ್ಸಿಯಲ್ಲ